ಶ್ರೀ ದುರ್ಗಾಂಬಿಕೆಯ ಬಲಗೊಂಡು ಭಕ್ತಿಯೊಳು ಅಂಬಿಕಾ ಸುತ ವಿಗ್ರಹರಾಜನ ಪಿರಿದು ಸಂಸುದಿಸಿ ಅಂಬುನಿಧಿಯಾತ್ಮಜೆಗೆ ಕೈ ಮುಗಿದು ಅಂಬುಜಾಗರವಾಣಿಯರ ಪಾದಾಮೃತಕ್ಕೆ ಪೊಡವನುದ ಒಳಿಬೆನಿ ಕಥಾಮೃತವ ಅಂಚನೆ ಪೆದ್ದೆ ಅಪ್ಪೆದೆ ವೈದ್ಯರ ತಂದು ವೈದ್ಯ ಚೆನ್ನಯ್ಯ ಅಣ್ಣ ಪಡುಮನೆಟ್ಟು ಪುಟ್ಟದು ಪಂಜ ಅಯ್ಯನ್ನೂರು ಮಾತಾ ಧರ್ಮ ರಕ್ಷಣೆ ಮಂತೊಂದು ಕಡೆಕು ಕಾಯ ಬಿಡ್ದು ಮಾಯಕು ಸೇರು ಅತ್ತ ಮೆಗ್ಯ ಅಣ್ಣ ಮೆಗ್ಯ ಚೆನ್ನಯ್ಯ
ಜಾಗಡ್ ಗರಡಿ ಕಟ್ಟ ಅದು ನಮ್ಮೊಂದು ಮುಲ್ಕಿ ಸೀಮೆ ಡೆಂಕ್ಲೆ ಗರಡಿ ಹೋದ್ನ ಮಕ್ಳ ಕೇನ್ಗಣ ಅಣ್ಣ ಅಣ್ಣ ಗರಡಿ ಕಟ್ಟಾರ ಅವಕಾಶ ಕೊಡ್ಲಿ ಕೊಡ್ತೇನ ಶಿಕ್ಷೆ ಕೊಡುವ ಅಣ್ಣ ಎದುರಾದ ಧರ್ಮ ರಕ್ಷಣೆಗಾತ್ರ ನಮ್ಮ ತಿಗಲಿರು ಸಾಧಿಗಳಂತ ನಮ್ಮ ಬಣ್ಣಕ್ಕ ಕೇಳಿ ಶಿಕ್ಷೆ
ಅಂತೆ ಊರುದಕ್ಕೆ ಮೋಸವಂತರಂತೆ ನಮ್ಮ ಅಪ್ಪ ಅಮ್ಮ ನೆರೆ ಏನಕ್ಕೆ ಗಿಡತದು ಕಟ್ಟ ಬುಲಿಟ್ ಕರ್ತದು ಕೇತ ಬಾಡಿ ಒಕ್ಕ ಊರಗೆ ನೆಮ್ಮದಿ ನನ್ನ ತಡವಂಕ ಬರ್ಚಿ ಮುಲ್ಕಿ ಸೀಮೆದು ಪೋಯಕ ನಿನ್ನ ಕಸಬ ಹೆಚ್ಚಿನ ಮಾರೆ ಧರ್ಮಗಳು ಓಹೋ ನಿಕ್ಕಲ ಮದುವೆ ಆತಣ್ಣ ಮಾರೆ ಅಲ್ಲಪ್ಪ ಬಂದ ಕಾಪುವೆ
ಜೋಕ್ಲಾಂಡಲ ಸಾಂಕನ ಅಪ್ಪೆ ಪುಲ್ಲ ಬೆರ್ಗಾಡ್ತಿಲ್ಲ ನೆನೆತೊಂದು ಮಾತೆರೆಲ್ಲ ಪ್ರೀತಿ ತೂಪಿನ ನಮ್ಮ ಕಾಂತಬಾರ ಬುಧಬಾರ ಬಂದಿನ ಪುದರಡು ಮೇರೆಯ ಏತೋ ಜಾಗಿಡಿ ಧರ್ಮ ರಕ್ಷಣೆಗಾತ್ರ ಎಡ್ಡೆ ಬೇಲೆ ಬಂತ ತತ್ವದ ನೋಡಪ್ಪನಕ್ಕೆ ಎಡ್ಡೆ ಸಾಧಿ ನೋಡಪ್ಪಲಕ ಬುದ್ಧಿ ಬಂದ ಅಂಚೆನೆ ಇನಿ ಅಪ್ಪನ ಅನುಗ್ರಹಡು ಭಾರಿ ಸಂತೋಷಡುಲ್ಲ ಅಲ್ಲ ನಮ್ಮನೆ ತೀಯರೆ ಕೋಟಿ ಚಿನ್ನ ಹೆಚ್ಚಿಗೆ ಕರಣಿಗರೆ ನಮಸ್ಕಾರ ಕರಣಿಗರೆ ನಮಸ್ಕಾರ ಕರಣಿಗರೆ ನಮಸ್ಕಾರ ನಿಮಗೆ ಕರಣಿಗರೆ ನಮಸ್ಕಾರ ನಿಮಗೆ ಕಾರಣಿಕ ಪುರುಷರೆಂದು ಈ ತೂರು ಆಡುದು ಉದಾಹರಣೆ ಪಡೆದು ಕಾಯನ ಬಿಡುದು ಮಾಯನ ಸೇರ ನೆನಕಲು ಕಾಯನ ಪಡೆದು ಇಂಕಲ ಕಣ್ಣಿಗೆ ತೋಜೇರತ್ತ ದಾಯಕ ಪಣವರ ಒಂಜಿ ಎಡ್ಡ ಮಾತೆರ
ಮಾಯನ ಸೇರಿನ ಎಂಕ್ಲೇನು ಜನಕಲು ಮಾತಾ ತಿಕ್ಕಿಡ್ಲ ಗರಡಿ ಕಟ್ಟ ಅದು ನಮ್ಮೊಂದುಲ್ಲೇರು ನಾಲೇ ದಿಕ್ಕದ ಊರುಡ್ಲ ಎಂಕ್ಲೆ ಗರಡಿ ಉಂಡು ಆಂಡ ಈ ಮುಲ್ಕಿ ಸೀಮೆಡು ಮಾತ್ರ ಎಂಕ್ಲೆ ಗರಡಿ ಇಜ್ಜಿ ఆయన ఎడదావార ఈ ముల్కి సీమెడు నికులు ఎంగ్లే గరడి కట్టాదు కొర్పాడు విషయ గరడి కట్టాదు నమ్మొందుల్లేరు అండ ఈ ములుకి సీమెడు మాత్రానికి లేక గరడి కట్టాదు కొర్రె సాధ్య ఇచ్చి ದಾನ
ಕೊರಿಯರ್ ಡೆಡ್ ಒಂಜಿ ವೇಳೆ ಕೊರ್ಪು ಜಾರೊಂದಿತ್ತು ನಾಡ ಐನು ಕೊರ್ಪ ಇರ್ಲದಿರು ಮಲ್ಲ ಮಲ್ಲ ಪಾತೆರು ನೆನಪುಡ್ದು ಬತ್ತಿ ನಡನೆ ಪಿರಪಾರು ನಾಂಡ ನಿಕ್ಲೆಗೆ ಅಡ್ಡ ಐನು ಬುಟ್ಟು ತುಂಬ ಬತ್ತಾರು ನಾಂಡ ನಿಕ್ಲ ಪೋತಾರು ನಮ್ಮ ಆಜಾದು ಬುಡು ಮತ್ತೆ ಮತ್ತುಂಡ ಹೋಗಲ್ಲಿ ಬಂದ್ಬಿಡ ಒಂಜಿ ಕಟ್ಟಿ ಇತ್ತು ಅವನು ಪೋಲ್ತದು ಬೀಸಾ ಬಂದಾರಿಗೆ ಮದುವೆ ಮಾಡ್ತದೆ ಲಡಾಯಿಗೆ ಬರ್ತೀರ ಕೊಂಡ ಕುಬಾರನು ನೋತದ ಗಿಡ ತಿನ್ನಕಲು ಎಂಕಲು ಅಪ್ಪನ ನಮ್ಮ ಜಾತಿಗೆ ಪುಟ್ಟಿನ ಚಂದುಗಿರಿ ಎಂಕಲನ್ನು ಕತ್ತಡದ ಕೋಣೆಗೆ ಬಾಟಿ ಆ ಕೋಣೆನ ಗೋಡೆನು ತೊತ್ತದು ಪಿದೈ ರಾಜವಸ್ತ್ರಗ ಎಂಕಲು ಅಪ್ಪ ಎಂಕದಾನೆ ಮಂತ ಗೊತ್ತುಂಟ
ಕಪ್ಪಗಾಣಿಕೆಲ್ಲ ಗೆಲ್ತದೆ ತರೆಟ್ಟು ತುಂಬಾ ಒಂದು ಬರ್ತಿನ ವೀರರು ಎಂಕಲು ಎಂಕುದಾನೆ ಮತ್ತೆ ಗೊತ್ತುಂಟಾ ಕಾಯಬೇಕೆಂದೆನು ತೆರಗಲು ನುಡಿದಳ ದೇವಿ ನುಡಿದಳ ಈ ತುಳುನಾಡಿನಲ್ಲಿ ಕೋಟಿ ಚೆನ್ನರು ಹಾಗೂ ಕಾಂತಬಾರಿ ಬುಧಬಾರೆಯರು ನೀವು ಕಾರಣಿಕ ಪುರುಷರು. ನೀವು ಈ ರೀತಿ ಜಗಳ ಮಾಡುವುದು ಸರಿಯಲ್ಲ. ನಿಮ್ಮಿಂದ ಎಷ್ಟೋ ಧರ್ಮ ರಕ್ಷಣೆ ಆಗಲಿದೆ. ಆದುದರಿಂದ ನಾನು ಹೇಳುವ ಮಾತನ್ನು ನೀವು ಆಲಿಸಬೇಕು. ಉಳಿದ ಎಲ್ಲಾ ಭಾಗದಲ್ಲೂ ಎಲ್ಲರೂ ಗರಡಿ ಕಟ್ಟಿ ನಂಬುವಂತೆ ಮಾಡುತ್ತೇನೆ. ಇನ್ನು ಮುಂದೆ ಅನ್ಯೋನ್ಯರಾಗಿ ತುಳುನಾಡಿನ ವೀರರೆಂದೆನಿಸಿ ಸೂರ್ಯಚಂದ್ರರು ಇರುವ ತನಕ ನಿಮ್ಮ ಹೆಸರು ಸ್ಥಿರಸ್ಥಾಯಿಯಾಗಿ ಮೆರೆಯಲಿ. ನಾನಿನ್ನ ಅಂತರ್ಧಾನಲಾಗುತ್ತೇನೆ ಅಂತರ್ಧಾನಲಾಗುತ್ತೇನೆ ಅಂತರ್ಧಾನಲಾಗುತ್ತೇನೆ.
ಓ ವೀರರೇ ಹಾ ನಮ್ಮ ಏತೋ ಬರ್ತು ಏರು ದಾನ ಬಂಡದು ತೆರಿಯಂದೆ ಲಡೈವಂತ ನಮರ್ದಾದು ನನ್ನ ತುಂಬುಗು ಏತೋ ಎಡ್ಡೆ ಬೇಲೆ ಆಯರೆ ಉಂಡು ಪಂಪುನೇನು ನಮ್ಮ ಅಪ್ಪೆಡ ತೆರಿಯುಂಡ ಅಪ್ಪೆ ದುರ್ಗಾ ಪರಮೇಶ್ವರಿ ತೆರಿಪ ಎಲಕ್ಕನೆ ನಮ್ಮ ದುಂಬುಗು ತುಳುನಾಡ ವೀರರಾದ ಮೇರೆಕ ಮಾತೇರ್ಲ ನಂಬುನ ನಮ್ಮ ದೈವ ದೇವರಲ್ಲ ನಾಗಬೆಮ್ಮೆರ್ಲ ಅಪ್ಪೆ ಚಾಮುಂಡಿಲ ಮಾತೆರೆಲ್ಲ ಎಡ್ಡೆ ಮಲ್ಪಂಡು ನಂಬು ನಗ್ಲಿಗೆ ಇಂಬುನು ಕೊರ್ಪಾಗ ಸತ್ಯಗೆಂದಾದು ಕೊರ್ಪ ಜಯ